ಹಾಯ್ ಗಾಯ್ಸ್, ಮತ್ತೆ ನಮಸ್ಕಾರ. ಇನ್ನೊಂದು ವಿಡಿಯೋಸ್ ಮಾತ್ರ ಉದಾಹರಣೆ ಬಂದ ಕಾಂಡ ಮೀನು ಕರ್ತೇನೆ ಸುದ್ದಿರೇರಿ. ಸೊ ಅಂಚಾದ ಇತ್ತ ರವಾ ಫ್ರೈ ಅಂತ ತವಾ ಫ್ರೈ ಮಾಡ್ತದಿಲ್ಲ. ಸೊ ವೀಡಿಯೋ ಏರ್ಲ ಸ್ಕಿಪ್ ಮಾಡ್ಕೊಡ್ತೀವಿ, ಫಸ್ಟ್ ಲಾಸ್ಟ್ ಇರ್ತದೆ. ಓಕೆ, ಏನು ಬರೀ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತೀರ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ. ಪನೊಂದು ಈ ವಿಡಿಯೋಸ್ ಸ್ಟಾರ್ಟ್ ಮಾಡ್ಬೋದಾ? ಈ ಅಂಕಲ ಸುಧೀರ್ ಬೇರು ಕೊಂತಿ ಕನದೇರು ಕೊಂತಿ. ಫ್ರೈ ಮಲ್ಪೆರೆಗೆ. ಫ್ರೈ ಮಲ್ಪರೆ, ರವ ಫ್ರೈ ಮಲ್ಪರೆ ಅಂಚ ಕೊಂತಿ ಬರ ಮಲ್ತೀರಿ. ನಾನು ಕ್ಲೀನ್ ಮಾಡ್ಕೊಡತ್ತೆ. ಗೊತ್ತಾಯ್ತಾ? ಕೊಂತಿ ಇಲ್ಲಿ ರವ ಫ್ರೈ ಮಲ್ಪರೆ, ಫ್ರೆಶ್ ಕೊಂತಿ, ದುಬೈದ ಕೊಂತಿ. ಸೊ ಇಲ್ಲಿ ರವ ಫ್ರೈ ಮಲ್ಪರೆ ಕೊಂತಿ. ಸೊ ಇತ್ತ ಐಕ್ ಮಸಾಲ ರೆಡಿ ಮಾಡ್ತದಲ್ಲ. ಓಕೆ, ಇತ್ತ ಓಕೆ, ಸ್ಟಾರ್ಟಿಂಗ್ ಇತ್ತೆ ಫೇಮಸ್ ಮಸಾಲ. ಒಂಜಿ ಉಪ್ಪು ಮಾಡೋದಿಲ್ಲ ಫಸ್ಟ್. ಆಯ್ತಾ, ನೆಕ್ಸ್ಟ್ ಪುಲಿ ಮಾಡೋದಿಲ್ಲ. ಪುಲಿ ಪುಲಿ ಊರ್ದ ಪುಲಿ ಅವು. ಇತ್ತೆ ಒಂಜಿ ಗ್ಲಾಸ್ ಇತ್ತೆ ನೀರು ಪಾಡೊಂದಿಲ್ಲ. ಇತ್ತೆ ಪುಲಿ ಪಾಡ್ದೇರು, ಇತ್ತೆ ಯಾರು ಪುಲಿ ಮಿಕ್ಸ್ ಮಾಡ್ತೊಂದಿಲ್ಲ. ಇತ್ತೆ ನೆಕ್ಸ್ಟ್ ಮುಂಚಿದೊಡಿ ಪಾಡೊಂದಿಲ್ಲ, 2 ಸ್ಪೂನ್. ಇತ್ತೆ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡೊಂದಿಲ್ಲ. ಮಂಜಲ್ ದೊಡಿ ಪಾಡ್ದ. ಫಿಶ್ ಫ್ರೈ ಮಸಾಲ, ಆಚಿ ಫಿಶ್ ಫ್ರೈ ಮಸಾಲ ಪಾಡೊಂದಿಲ್ಲ. ಆಚಿ ಆಚಿ ಪಾಡೊಂದಿಲ್ಲ. ಉಬಾರ್ದ ಸ್ಪೆಷಲ್ ಕೆತ್ತಿ ಪಾಡೊಂದಿಲ್ಲ. ಮಸಾಲ ರೆಡಿ ಆಂಡ್ ಇತ್ತೆಂಕಲ ಆಲ್ಮೋಸ್ಟ್ ರೆಡಿ ಆದಾಂಡ್. ನನ ಮೀನ್ ತೂಲೆ ತೂವಲಿ ನಿಕ್ಲೆ ತೂವಲಿ, ಮಸಾಲ ಆಲ್ರೆಡಿ ರೆಡಿ. ಇತ್ತೆ ಎಂಕಲು ಮೀನುಂಟು, ಎಂಕ್ಲು ಕ್ಲೀನ್ ಮಾತು ದೀತ. ಮತ್ತೆ ಮಸಾಲ ಮಾಡೋದಿಲ್ಲ ಮೀನಿಗೆ, ಸೋಪ್ ಪಾಡೋಡು ಇದನ್ನ ಮಸಾಲ ಬರ್ತದೆ ಕರೆಕ್ಟ್. ಇಚ್ಚ ಕಟ್ ಮಲ್ತದು ಅವು ಮಸಾಲ ಹೋಗ್ಬುಂಡು ಉಲಾಯಿ ಒಯ್ಪುಂಡು ಅಟ್ಟೆ. ಫುಲ್ ಕವರ್ ಮಲ್ಪಡು ಮೀನಿಗೆ. ಅಲ್ಲ. ಗ್ಯಾಪ್ ಬಿಟ್ರೆ. ಕಾಂಟ್ಯಾಕ್ಟ್ ಮಲ್ಪಲಿ ಇವೆಲ್ಲ. ಮತ್ತೆ ನಮ್ಮ ಮೀನ್ದ ಪೂರ ಮಸಾಲ ಪೂರ ಪಾಡ್ದು ರೆಡಿ ಆತಂಡು. ನನೊಂಜಿ ಕಾಯ್ಪರ ಬಾಕಿ ಉಂಡು. ಐಡ್ ದುಂಬು ನಮ್ಮ ಒಂಜಿ ಇಂದು ಚೂರು ಪೊರ್ತು ಫ್ರಿಜ್ ಹಿಡ್ದಿದ್ದ ಅವು ಮಸಾಲ ಪೂರ ಒಯ್ಪ್ಲೆಕ ಅವು ಮಲ್ಪಡನ್ನ ಒಂಚೂರು ಫ್ರಿಜ್ ಹಿಡ್ದಿಪ್ಪ. ಬೈಯಾಡ್ ಕಾಯ್ಪರ ಉಂಡು. ಇಂದು ಮೀನು ಮೀನು ಏತುಂಡು ನೆಟ್ಟ ಏತು ಉಂಡು, ಸುಮಾರು ಉಂಡು ನೆಟ್ 30 ವೀಸ ಮುಟ್ಟ ಮೀನುಂಡು. ಇಂದು ಬೈಯಾಡ್ ಕಾಯ್ಪುನ ಎಂಕುಲು ತೂಕ ಐತೆ. ಬೈಯಾಡ್ ಕಾಯ್ತು ನಮ್ಮ ಟೇಸ್ಟ್ ತೂಪ ಬೊಕ್ಕ ಬೈಯಾಡ್. ಓಕೆ, ನಮ್ಮ ಐತೆ ಇಂದು ಫ್ರಿಜ್ ಹಿಡ್ದಿವಾರ ಪೋಂದುಲ್ಲ. ಓಕೆ, ನಮ್ಮ ಐತೆ ನನ್ನ ನೆಕ್ಸ್ಟ್ ಬೈಯಾಡ್ ತಿಕ್ಕ. ನಮಸ್ಕಾರ. ಕೆಲವು ಕಡೆ ಮೀನಿಗೆ ಎಡ್ಡೆ ಮಸಾಲ ಪಾಡ್ದು, ಪೂರ ಮೀನಿಗೆ ಮಸಾಲ ಪಾಡ್ದು ಫ್ರೀಸರ್ ಹಿಡಿದಿರಂತ. ಅವೆಲ್ಲ ಒಂತ ಪೊರ್ತು ಫ್ರಿಜ್ ಎಡ್ಡೆ ದಿವಡು ಬಣ್ಣ ಮೀನಿಗೆ ಮಸಾಲೆ ಎಡ್ಡೆ ಬರ್ತೋಡು. ಇತ್ತ ನಮ್ಮ ಐಕ್ ರವೆ ರವೆ ಮಿಕ್ಸ್ ಮಾಡ್ತದಲ್ಲ ಮೀನಿಗೆ, ರವೆ ರವೆ ಫ್ರೈ ಮಾಡ್ತಾನ ಪ್ಲಾನ್. ಇತ್ತ ರವೆ ಫ್ರೈ ಮಾಡ್ತದಲ್ಲ. Fish fry Nepali style, Nepal special, Nepal का स्पेशल विक्रम. ಓಕೆ, ಎಂಗ್ಲ ಬೈಟ್ ಕೇರಳದ ಸ್ಪೆಷಲ್ ಆಗಿ ಮಾತೋರ್లేదు, ಪೋರ್ಕ್ ಮಾತೋರ್లేదు. ಅದು ವಾಸ್ಟ್ ಆಯ್ತು, ಪೋರ್ಕ್ ಮಲ್ಪೇರೆ ಅಂತ ಕೇನ್ಗೆ ಹಾಕಿಲ್ಲ ನನಗೆ. ಮನೆ ಮನೆ ಕಪ್ಪ ಅಲ್ಲ, ಕಪ್ಪ ಕಪ್ಪ ಉಳಿಯೋದು, pork curry, Kerala special. Kerala special. Pork curry ready. Curry ready. ಕಪ್ಪ ಇದು ಕೇರಳ ಸ್ಪೆಷಲ್. ಕೇರಳ ಪನ್ನಿ ಮುಗುಲು. ಇದು cooking master, Kerala special. Tawa fry ಅವನು, ರವಾ ಫ್ರೈ ರೆಡಿ ಮಾಡಿ ಎಣ್ಣೆ ಬೆಚ್ಚ ಹೋಗುದು ಆಲ್ರೆಡಿ. ಒಂದು ಕಲಿತು ಇನಿ ಕಾಂದಾಯಿ, ಕಾಂದಾಯಿ ಸ್ಪೆಷಲ್ ಅಲ್ಲ ರವಾ ಬಾ ಬಾಸಿ ಎಣ್ಣೆ ಎಣ್ಣೆ ಬೆಚ್ಚ ಆತನು ಬಾಸಿ ಅಲ್ಲಿ ತವಾ ಫ್ರೈ ಯಾವೊಂದುಂಟು. ಮರಂದ ವಿಡಿಯೋಸ್ ತೂದಿಪ್ಪಾರ ಮನನಿ ಬಂಗುಡೆ ಫ್ರೈ ಸರಿ ಇದೆ ನೀರಿಗೆ ಬರೋದಿಲ್ಲ ಇಲ್ಲ ಎಕ್ಸ್ಪರ್ಟ್. ಸ್ಪೆಷಲ್ ಅಂತ ಅಲ್ಲ, ಸ್ಪೆಷಲ್ ಅಲ್ಲ. ಸ್ಪೆಷಲ್ ಹೌದು, mushroom mushroom chilli. Kerala special കപ്പ പോർക്ക് റെഡി ആയിട്ടുണ്ട്. മിക്സ് പണില്ല. ഏ? ഇല്ല, മിക്സ് പണില്ല, അതെന്നാലും എടുത്തിട്ട് പോകും. അപ്പുറത്തെ കാണിച്ചു കൊടുത്തു, തുറന്ന് കാണിച്ചു pork ready. Kerala special pork curry. ಎಂಗಲ ಪೂರ ಫ್ರೈ ಪೂರ ಆಂಡ್ ಇತ್ತೆ ಫ್ರೈ ಆತನ ಮೀನು ಮುಳ್ಳುಂಡು. ಇನಿ ಎಂಕುಲು ಮೂಲು ಐತಾರ ಅಂಚ ಕ್ಯಾಂಟೀನ್ ಬಂದು ಉಣಸ್ ಮಲ್ಪ ಮಾತ್ರ ಒಟ್ಟಿಗೆ ಉಣಸ್ ಮಲ್ತ ತುಲೆ. ಮೂಲು ಏತ್ ಮಲ್ಲ ಕ್ಯಾಂಟೀನ್ ತುಲೆ, ಮಲ್ಲ ಕ್ಯಾಂಟೀನ್ ಮೂಲು ಉಣಸ್ ಮಲ್ತವಲ್ಲ ಎಂಕುಲು. ನಮ್ಮ ಇತ್ತೆ ಮೀನು ಟೇಸ್ಟ್ ಮಲ್ಪರ ಉಂಡು. ಇತ್ತೆ ಬಾರಿ ಎಡ್ಡೆ ಆತನಿಗೆ ಬನ್ನದು ಕಮ್ಮೆನ ತುಣಗ ಇತ್ತೆ ಎಡ್ಡೆ ಆತ ಲೆಕ್ಕ ಉಂಡು. ಪೂರ ತಿಂದು ತೂಕರಮ್ಮ. ಮೂಲು ಮಸ್ತ್ ಜವಾನರಲೆ ಮುಕುಲ್ಲ ಮೀನು ಫ್ರೈ ಮಲ್ತದೇರು. ಆ ಒಂಜಿ ತೆಲ್ಪಿಲೆಗೆ ಆಯ್ವಾ. ಓಕೆ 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 ಓಕೆ, ನಿಕುಲ ಇಂಚಿನ ಮಲ್ತನಾ? ಮುಕುಲ್ಲ ಒಂಜಿ ಬೇತೆ ಒಂಜಿ ಐಟಮ್ ಮಲ್ತಿತ್ತಾರೆ. ಚೆರಿ ಚೆರಿ ಬೂತ ಸರಿ ಸರಿ. ಆ ಬೂತಾಯಿ ಫ್ರೈ ಬೊಕ್ಕ ಇಂದು ಲಾಂಬು. ಸೌಂದರ್ಯ ಲಾವಣ್ಯ. ಅವಂಚತ್ ನಮ್ಮ ಮಲ್ತನೇಟ್. ವಿಶ್ವಾಸ. ಅವು ಪೂರುಂಡ ನಮ್ಮ ಮಲ್ತನೇಟ್. ಮಂತ್ರಿ ಪೂರ ಉಲ್ಲ. ಊರುಂಡು. ಓಕೆ, ಇತ್ತ ಫಿಶ್ ಪೂರ ಆದೇಕ್ಲ ಆಲ್ಮೋಸ್ಟ್ ಆಗ ಫಿಶ್ ಫ್ರೈ ಪೂರ ತಿಂತೇರು, ಟೇಸ್ಟ್ ಪೂರ ಪಂಡೇರು. ಸೊ ಮಾತೆರ್ಗ್ಲ ಇಷ್ಟ ಅಂದು ಏನು ಸುದೇರು. ಇಂತ ಪೂರ ಫ್ರೈ ಪೂರ ಮಾತ್ರ ಆರು ಎಂತ ಟೇಸ್ಟ್ ಪೂರ ಆತದೆ, ಇಷ್ಟ ಸೂಪರ್ ಆಗ್ತದೆ. ಸೊ ಈ ವಿಡಿಯೋ ನೀರಿಗೆ ಏನು ಮಾಡ್ತದಲ್ಲ, ಬೇರೆ ಪೂರ ಎಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದಾರ, ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ, ಶೇರ್ ಮಾಡ್ಪ್ಲೆ, ಲೈಕ್ ಮಾಡ್ಪ್ಲೆ. ಗಂಟೆ ಹೊಟ್ಟೆ. ಅಷ್ಟೇ ಬಿಟ್ಲೆ. ఒక ಏರೆಗಾಂಡಲ ಇಂಚಿನ ವೀಡಿಯೋಸ್ ಮಲ್ಪರಿತ್ತರೆ ಎಂಕ್ಲೆ ಕಮೆಂಟ್ ಮಲ್ಲೆ. ಸೊ ಇದು ಮಲ್ಪ ಸ್ಪೆಷಲ್ ಕುಕಿಂಗ್ ಪೂರ ದಾದ ಇತ್ತಿನ ಪಲ್ಲೆ, ಗೇಮ್ಸ್ ಜಾಯ್ನಿಂಗ್ ಗೇಮ್ ಪೂರ ಎಂಕ್ಲು ಟ್ರೈ ಮಲ್ಪ. ಸೊ ಮಾತೆರ್ಗ್ಲ ಸೊಲ್ಮೆಲು, ಬಾಯ್ ಬಾಯ್. Bye bye, good night.